ಹಾಯ್ ಬೊಕ್ಕ ಮಾತೆರ್ಲ ಎಂಚೊಲ್ಲಾರು ಯಾನ್ ಹುಷಾರುಲ್ಲೆ ನಂಗೆ ಹುಷಾರುಲ್ಲ ಎಂದಿಪ್ಪ ನೋಡಪ್ಪ ದಯ ಪಂಡ ದೊಂಡೆ ಬೆನ ಅಂತ ಉಂಡು ಕಮ್ಮಿ ಆತುಜಿ ಅಂಡ ದೊಂಡೆ ಬೆನ ಇತ್ತಂಡಲ್ಲ ಒಂದು ಪೇಂಟೆ ಮಾತ ಕೂದ್ ಬರ್ತೀನಿ ಪಂಡ ಒಂಜಿ ಕನ್ನಡಕ ಅಲ್ಪರ ಕೊರ್ದಿತ್ತೆ ಅವೇನು ಪತಂಬರ್ರೆ ಪೋಯೆ ಬೊಕ್ಕ ಮಗಾಲ್ ಒಂಜಿ ಡ್ರೆಸ್ ತತ್ವನ ಬರ್ತದೆ ಅಂಚ ಅಡೆಗ್ಲ ಪೋದ್ ಬರ್ತೆ ಜೊತೆ ಬಕ್ಕದ ಅದೇ ಗೊತ್ತುಂಡೆ ಇನಿ ಬರ್ಸೋಡು ವೀಡಿಯೋ ಮಲ್ಪರ ಆಯ್ಜಿ ಬೇತೆ ಸಮಾಡ ಇನಿ ವೀಡಿಯೋನ ಮಲ್ತದ ಇರ್ತಾನೆ ನಾನು ಆತು ಬರ್ಸಲ ಸೆಡಿಲು ಬೊಕ್ಕ ತೆಡ್ಲೆಲ್ಲ ಬರೋದುಂಡು ಮೆಂಚಿಲ ಬರೋದುಂಡು ಕರೆಂಟ್ ತುಜಿ ಮಾತ ಆಂಡಲ ನಿಂದಾಯ ವೀಡಿಯೋ ಮಲ್ತೊಂದುಲ್ಲೆ ಪಂಡ ನಿಕಲ್ ಮಾತಾಡಿನ ಜೋಕ್ಲು ತಿನ್ನಲ್ ಕತೆ ಅಂಚ ಐಟೋರಿ ಪುಷ್ಪರಾಜ್ ಪಂಡದು ಆರ್ ಲಂಡನ್ ಹಿಡ್ದು ಎನ್ನ ವೀಡಿಯೋ ತಗೊಂದುಲ್ಲೇರಿಗೆ ಆರನ ಇನಿ ಮದ್ಮೆದ ವಾರ್ಷಿಕೋತ್ಸವ ಅಂದು ಪಂತೇರು ಐಕಾರೆಗೆ ಒಂದು ವಿಶ್ ಮಲ್ಪುಗತೆ ಅಂಚಾತಿನಿ ವೀಡಿಯೋ ಮಲ್ತೊಂದುಲ್ಲೆ ಇನಿ ಆತೆ ಇನಿತ ಟಾಪಿಕ್ ಪಂಡ ಕರೆ ನನ್ನ ಮದ್ಮೆದ ವರ್ಷಯಾಪನರಿಗೋಸ್ಕರ ವೀಡಿಯೋ ಮಲ್ತೀನಿ ದಿನಾಲ ಮಲ್ತೊಂದುತ್ತೆ ಅಂಡ ಇನಿತ ತೆಡ್ಲಿದ ಒಂಜಿ ಗದ್ದಲೋಡು ನಂಗೆ ವೀಡಿಯೋ ಮಲ್ಪರ ಕಷ್ಟ ಅಂಚ ಬಕ್ಕ ಎನ್ನ ವೀಡಿಯೋ ತೂಂತಿನ ಕ್ಲೈ ಮಾತೆರೆಗ್ಲ ಸೊಲ್ಮೇಲು ಇನಿ 14 ಕಮೆಂಟ್ ಮಾಡ್ದೇರೆ ಅಕ್ಲೆಗ್ ಮಾತೆರೆಗ್ಲ ಎನ್ನ ಸೊಲ್ಮೇಲು ಅಕ್ಕ ವೀಡಿಯೋ ಲಾಯ್ಕ್ ಆಪುನ್ ಪನ್ನರೆಗ್ ಅಮ್ಮ ವೀಡಿಯೋ ಲಾಯ್ಕ್ ಆಪುನ್ ಪನ್ನರೆಗ್ ಆಂಟಿ ವೀಡಿಯೋ ಲಾಯ್ಕ್ ಆಪುನ್ ಪನ್ನರೆಗ್ ಮಾತೆರೆಗ್ಲ ಎನ್ನ ಸೊಲ್ಮೇಲು ಏನನ್ನು ಏರು ಮಾತ ಇಷ್ಟ ಮಲ್ಪಾರ ಅಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೇಲು ಅಂಚ ಬೊಕ್ಕ ಪರ್ಚೇಸ್ ಮಲ್ತಿನ ಡ್ರೆಸ್ ತೋಜಾವೆ ಅಲ್ಲಿ ಒಂದು ಟಾಪು ಅಲ್ಲೇ ಇಂಚಂಡು ತಿರ್ತು ಮುಟ್ಟಲ್ಲ ತಿರ್ತಾರು ಉಂಡು ಮಿತ್ತು ಪೂರ ಗ್ಲಾಸ್ ಕುಲ್ಲಾದೇರು ಅಲ್ಲೇ ಇಂಚಂಡು ಎಡ್ಡಂಡೆ ಮಗಲ್ನ ಪುಷ್ಪರಾಜ್ ಮೇರೆಗೆ ಮದ್ಮೆದ ಏತು ವರ್ಷ ಆತನಂದಾಲ ಪಂತಜರು ಮದ್ಮೆದ ದಿನ ಅಂದು ಮಾತ್ರ ಪಂತೇರ ಬೊಕ್ಕ ಜೋಕ್ಲ ಆತನ ಅಜ್ಜಂದಾಲ ಪಂತಜೇರ ಅಣ್ಣ ಮದ್ಮೆದ ದಿನ ಅಂದು ಪಂಡರ ತವ್ವೆ ಖುಷಿ ಅಂಡ್ ಅರೆಗ ಜೋಕ್ಲ ಆತ ಜಿಡ ಜೋಕ್ಲ ಆವಡಂದು ಆಶಿಸ ಒಂದೊಲ್ಲೆ ಜೋಕ್ಲ ಆತಂಡಾಕ್ಲು ಮಾತೆರ್ಲ ಸುಖಮಯವಾದ ಉಪ್ಪಾಡು ಮಾತೆರೆಗೆ ಜೋಕ್ಲೆಗೆ ಅರ್ನ ಬುಡೆದ್ದಿಗೆ ಅರೆಗೆ ಮಾತೆರೆಗ್ಲ ದೇವರಡ್ಡ ಮಲ್ಪಾಡಂದಕ್ಕೆ ಏನಂದಲ್ಲೇ ಅರೆಗೆ ಮದ್ಮೆದ ವಾರ್ಷಿಕೋತ್ಸವಗೂ ಶುಭ ಕೋರುನ ಅರ್ನ ಅಮ್ಮ ಅಂದು ಪನ್ಪೇನು ಆರೆನ ನೆಂಚೆನ್ನು ದೇವ್ರನ್ ಗೊತ್ತು ಜಾಂಟಿಂದು ಪಂಡೆರಡ ಆಂಟಿಂದು ಅಮ್ಮ ಅಂದು ಪಂಡೆರಡ ಅಮ್ಮ ಅಕ್ಕ ಅಂದು ಪಂಡೆರಡ ಅಕ್ಕ ಅಂಚಾರೆಗೆ ಶುಭನ್ ಕೋರುವೆ ಇತ್ತೆನ್ನ ಮಗಲ್ ಪನ್ಪೇರಿಗೆ ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್. ಬೊಕ್ಕ ಎಂಚೊಲ್ಲರು ಮಾತೆರ್ಲ ಯಾನು ಸೌಖ್ಯ ಇನಿ ಜೋರ್ ಬರ್ಸ ಮೂಲು ಜೋರ್ ತೆಡಿಲು ಬರ್ಸ ಪೂರ ಇತ್ತನ ಇಂಕ ಪೂರ ಇನಿ ಬೆದ್ರ ಪೋದಿತ್ತ ಪಂಡ ಚೂರು ಡ್ರೆಸ್ ಪರ್ಚೇಸಿಂಗ್ ಮಲ್ಪರ ಇತ್ತನು ಪಂಡ ದೀಪಾವಳಿ ಅದೆಲ್ಲಂಜಿ ಸೋಮವಾರದ್ದು ಅಂಚದು ಡ್ರೆಸ್ ಪರ್ಚೇಸಿಂಗ್ ಪೋದಿತ್ತ ಬೊಕ್ಕ ಎಲ್ಲಂಚಿ 30 ಗಂಡನ ಬರ್ಡೇ ಅಂಚದ ಐಗ್ಲ ಡ್ರೆಸ್ ಪರ್ಚೇಸಿಂಗ್ ಅಂದು ಪೋದಿತ್ತ ಬೊಕ್ಕ ಅವಳಿ ವೀಡಿಯೋ ಮಲ್ಪೊಡುಂದೇನಿ ಜೋರು ಬರ್ಸ ತೆಡಿಲು ಪೂರ ಜೋರು ಬರೋಂದಿತ್ತು ನಂಚ ವೀಡಿಯೋ ಪೂರ ಮಲ್ಪರ ಆಯ್ಜಿ ಇತ್ತೆಲ್ಲ ಬರ್ತದೆ ಬೇಗನೆ ವೀಡಿಯೋ ಸ್ಟಾರ್ಟ್ ಮಲ್ಪಗಂದೆನ್ಯ ಬಟ್ ಇತ್ತೆ ಟೈಮ್ 8 o'clock ಅವನ್ ಬತ್ತನ 7:30 ಆದಿಪ್ಪು ಟೈಮ್ ತೂತುಜಿ 7:30 ಆದಿಪ್ಪುಡು 7:30 ಆಂಡ್
ಅಂಚ ಲೇಟ್ ಆಂಡ್ ಬತ್ತದು ವಿಡಿಯೋ ಅಪಗನ ಮಲ್ಪೊಡೊಂದೆ ನೀನು ಜೋರು ತೆಡಿಡು ಪೂರ ಒಂದಿತ್ತು ನೀ ವಿಡಿಯೋ ಪಾಡ್ರೆ ಆಪುಜಿಂದ ಎಂದಿತ್ತ ಪಂಡ ಇನಿ ಪುಷ್ಪರಾಜ್ ಪನ್ಪಿನ ಅದನ್ನ ಲಂಡನ್ ಹಿಡ್ದವ್ರನ್ನ ವೆಡ್ಡಿಂಗ್ ಆ್ಯನಿವರ್ಸರಿಗೆ. ಸೊ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಪುಷ್ಪರಾಜ್. ಖುಷಿ ಖುಷಿ ಆದಿಪ್ಪಲೆ ಲೈಫ್ಟು ಅಂಚೆನೆ ಇಂಚಿನ ಮೋಕೆ ಮಂತೊಂದಿಪ್ಪಲೆ ಬೊಕ್ಕ ಏರ್ ಪೂರ ವೀಡಿಯೋಸ್ ತಗೊಂಡಿಪ್ಪರೆ ಏರ್ ಪೂರ ಬೇತೆ ಬೇತೆ ಪ್ಲೇಸಿಲ್ ಪೂರ ತಗೊಂಡಿಪ್ಪ ಚಾನಲನ್ನು ಅಕ್ಲ ಪೂರ ಇಂಚ ಕಮೆಂಟ್ ಮಲ್ತನ್ನ ಇಂಕ್ಲೆಗ್ಲ ಸಪೋರ್ಟ್ ಮಲ್ತಿಲೆಕ್ಕ ಆಪುಂಡು ಅಂಚನೆ ಇಂಕ್ಲೆಗ್ಲ ಗೊತ್ತಾಪುಂಡು ಒಲ್ಪಲ್ ಪೂರ ವೀಡಿಯೋಸ್ ಮಂತಂದುಲ್ಲರ ಪಂದ್ ಇಂಕ್ಲೆಗ್ಲ ಖುಷಿ ಆಪುಂಡು ಅಂಚ. ಬೊಕ್ಕ ಎನ್ನ ಚಾನಲ್ ಏನೊಂದಿತ್ತಾರೆ ಎನ್ನ ಚಾನಲ್ದ ಪುದರ್ ಪ್ರತಿಸ್ಟೈಲ್ಸ್ ಬಂದು ಯಾನ್ ವೀಡಿಯೋಸ್ ಕರೆಕ್ಟ್ ಪಾಡೊಂದಿತ್ತಜಿ ಪಂಡ ದುಮ್ಮು ಪಾಡೊಂದಿತ್ತೆ ಎಡ್ಡೆ ರೆಸ್ಪಾನ್ಸ್ ಇತ್ತನು ಬೊಕ್ಕ ಬೊಕ್ಕ ವೀಡಿಯೋಸ್ ಮಲ್ಪರೆ ಆತಿಜಿ ಪಂಡ ಸ್ಟಡೀಸ್ ಪಂಡ ಸ್ಟಡೀಸ್ ಪೂರ ಮಲ್ತೊಂದಿತ್ತೆ M.Com ಮಲ್ತೊಂದಿತ್ತೆ ಅಪಾಗ ಇಂಕ ವೀಡಿಯೋಸ್ ಪೂರ ಮಲ್ಪರೆ ಟೈಮ್ ತಿಕ್ಕೊಂದಿತ್ತಿಜಿ ಅಂಚದು ವೀಡಿಯೋಸ್ ಮಲ್ತೊಂದಿತ್ತಿಜಿ ಇತ್ತೆ ಅನ್ನ ಕಲ್ತದಾಂಡ್ ನನ್ನ ಜಾಬ್ಗೆ ಟ್ರೈ ಮಲ್ತೊಂದುಲ್ಲೆ ಜಾಬ್ ನಾಡೊಂದುಲ್ಲೆ ಇತ್ತೆ ಟೈಮ್ ಇಲ್ಲಡುಲ್ಲೈತೆ. ಸೊ ಏನಿತ್ತೆ ನನ್ನ ಕೂಡ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ವೀಡಿಯೋ ಪೂರ ಮಲ್ಪರೆ ತೂಲೆ ಎರೆಗ್ ಪೂರ ಎನ್ನ ಚಾನಲ್ ತಗೊಳ್ಪಂದು ಲೈಕ್ ಮಲ್ಪರತ್ತೆ ನನ್ನ ಪೂರ ಅಂಚ ಚಾನಲ್ನ ಪೂರ ವಿಸಿಟ್ ಕೊಡ್ದು ತೂಲೆ ಎಂಚ ಪೂರ ಚೇಂಜಸ್ ಮಲ್ಪಡೊಂದು ಪೂರ ಇಂಥ ವೀಡಿಯೋ ಕ್ಲಿಯರ್ ಅದು ಪಂತೆ ನಿಕ್ಲೆಗೆ ಇಷ್ಟ ಆಪುಂಡ ತೂಲೆ. ಬೊಕ್ಕ ನನ್ನ ಎಡೆಡೆ ವೀಡಿಯೋಸ್ ಪಾಡುವೆ ಬ್ಯೂಟಿ ಚಾನಲ್ ಆ್ಯಂಡ್ ನನ್ನ ವ್ಲಾಗ್ ಮಲ್ಪಡೊಂದು ಐಡಿಯಾಡ್ ಉಲ್ಲೆ ಕಂಟೆಂಟ್ ದಿ ಒದ್ದೆ ವೀಡಿಯೋ ಮಲ್ಪ ಬಂದುಲ್ಲೆ ಪಂಡ ಸ್ಕಿನ್ ಕೇರ್ ಆವಡು ಬ್ಯೂಟಿ ಟಿಪ್ಸ್ ಆವಡು ನಿಮಗೆ ಸಪೋರ್ಟ್ ಮಲ್ಪರಂದೇನೆ ಎನ್ನುವೆ ನಿಮಗೆ ಸಪೋರ್ಟ್ ಮಲ್ಪರಂದೇನುವೆ. ಬೊಕ್ಕ ಅಂಚ ಒನ್ಸ್ ಅಗೇನ್ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಬೊಕ್ಕದಾಲ ಅಂಚಾಣ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ. ಬಾಯ್ ಬಾಯ್. ಹ್ಯಾಪಿ ಆ್ಯನಿವರ್ಸರಿ ಪುಷ್ಪರಾಜ್ ಮೇರೆಗೆ ಅಂಚನೆ ಇನ್ನಿತ ವೀಡಿಯೋನ ಇಡೆಗೆ ಮುಗಿಪ ಎಲ್ಲ ಎಡ್ಡೆ ವೀಡಿಯೋಡು ಬರ್ಪೆ. ಬಾಯ್.